Hi guys, welcome back to my YouTube channel. Today college burdilla pondulla. Ini bega intaga forward guys. Line chadu 0.5. Friends aka barpujeri video. Language adalaklene entu ondechchi. Ingena marke gotta ondechchi. Ade ನಮ್ಮ ಥರ್ಡ್ ಇಯರ್ ಮುಗಿತು ಎತ್ತೆ ಕಾಲೇಜ್ ಹಿಡಿದು ಬರ್ತದೆ ಫ್ರೆಶ್ ಅಪ್ ಆಯ್ತು ಮೋನೆ ಬದಕ್ಕೊಂದು ಓಂತೆ ಚಾ ಬುಕ್ಕ ಬರ್ತು ನಮ್ಮ ಬರಡೆ ಅಂದು ಅಂಚೆನಿತ್ತೆ ತುಲೆ ದಾದಪ್ಪ ಕುಕ್ಕು ಕಣ್ಣ ಇದ್ದೀರು ಹೊಲ್ತು ಗೊತ್ತಿ ಚೆಕ್ ಆಮೇಲೆ ದೋಚೋಡು ಬರೀತು ಪರಿಮಳುಂಡು ಒಂದು ಸೂಪರ್ ಉಂಡು ತಿಂಕ ಕಟ್ ಮಂದು ಮುಂಚಿದ ಬಿಡಿ ಪಾಡ್ತಿಂಡ ಮಜಾನೇ ಬೇತೆ ಒಂತೆ ತಿನ್ನೋಡು ಒಂತೆ ಬುಕ್ ಉಪ್ಪಡ್ ಮಾಡ್ರಿ ದಿಯೋಡು ಜನ ಮಣ್ಣಿರ್ವಿ ರೈಕೋಸ್ಕರ ಮುಂಜೆ ಸೆಕೆಂಡ್ ಕಾಳಿ ಮಂದಿರ್ ನಮ್ಮ ರಡ್ಡೆ ತುಂಡು ತಿಕ್ಕಡು ಜೋಕುಲು ಕಾಳಿ ಮಂದಿ ಕಲ ತುಯ್ದಾರ ತಿನ್ಪುಣ ಪೆಟ್ಟು ಓ ಕುಕ್ಕು ಪುಲಿ ಪಂಡ ಪುಲಿ ರೆಡ್ಡೆತ್ತಡು ಉಪ್ಪು ಒಂದು ಉಕ್ಕು ತಿಂಟು ಇಂಚಿನ ಪುಲಿ ಪುಲಿ ಬಾಯಿಗೆ ಬರೋದು ಆ ಜೋಕುಲು ಇಂಚೆ ತಿಂಡು ಗೊತ್ತಿದ್ವಿ ಒಣಸು ಒಡ್ತಿ ವಸು ಒಣಸು ಮೊದಲಾಗ ಬಂತಲ್ಲ ಅವೇನು ತಿಂಡಲ್ಲ ಅಂತ ಅನ್ಕೊಂಜು ಮೂಜೆ ತುಂಡು ತಿಕ್ಕಿಡ್ಬೇಕು ಪುರ ಜೋಕುಲೆ ತಿಂತೀರಿ ಹಿಂಗೆ ಬೊಕ್ಕ ತಿಪ್ಪಿಡ್ಬೇಕು ಪುಲಿಟ್ಟು ಬಾಯಿ ಏರ ಪೂಜೆ ತುರಿ ನಾನೇ ತುಂಡು ಪಂಡ ಈ ತುಂಡು ಒಂದು ಉಪ್ಪಡ್ಗಂಡು ಉಪ್ಪಡಂದು ಬಾರಿ ಶೋಕವ ತೆಡ್ಡುಂಡು ಅಣ್ಣ ಪುಲಿ ಪಂಡ ಪುಲಿ ಅಂಚ ಜಾಸ್ತಿ ತಿಂಡ್ರೆ ಆಪುಜಿ ಇಂಕಲ್ಲ ಬುಕ್ಕ ಬಂಜಿ ಬೇನೆ ಅಮ್ಮನೇರುವೇ ಇರಲ್ಲ ಅದಕ್ಕೋಸ್ಕರ ಚೂರು ಬರ್ತಾನೆ ತಿನ್ನೋಡಿ ನಾನು ಒಂದೇ ತಿನ್ನೆ ನೀವು ಮುಜೆ ತುಂಡು ತಿನ್ನಿ ಆತೆ ಬುಕ್ಕ ತಿಂಡ್ರೆ ಆಯ್ಜಿ ಜೋಕ್ಲ ಅಟ್ಲ ತಿಂಡೇರಿ ಅಂಚೋಸ್ಕರ ಇದು ಚೂರು ಬುಕ್ಕ ತಿನ್ಕ ನಾವು ಅಲ್ಪ ಅರ್ಧಕ್ಕೆ ಅಲ್ಪ ಗೊತ್ತೇನೆ ಆಮೇಲೆ ತಿನ್ನೋಡು ಒಳ್ಳೆ ಅಲ್ಪ ಮರ ಕಟ್ತೀರ ಅಂಚದು ಕುಕ್ಕು ತುಂಡು ಕುಕ್ಕು ಅಲ್ಪ ಅಂಚ ನಮ್ಮಗಳಂತ ಕೊರ್ನಿ ಅವಳು ಕುಕ್ಕು ಬಂಡೆ ಇಷ್ಟ ಅದು ಕುಕ್ಕು ಪುಣ್ಣ ಮಸ್ತ್ ಇಷ್ಟ ಎತ್ತು ಪುಲಿ ಎಲ್ಲ ತಿನ್ಪೆ ಪರಿತಿಡು ಡೆಡ್ಡ ಪೊಡು ಪಂಡ ಒಬ್ಬ ಒರಿಯೂಜು ಸ್ವಲ್ಪ ಯಾರಂತ ವಿನೀತಿ ಒಂದು ಪೈಕೋಸ್ಕರ ಅಂತೂ ತಲ್ಲಿ ಪ್ರಮಾಣ ಶೋಕ ನಮ್ಗೆ ತಲ್ಲಿ ಪಂಡಾಗ ನೆನಪ ಸ್ಕೂಲ್ ದುಂಬಪ್ಪನಾಗ ಸ್ಕೂಲ್ ಪೋಣಾಗ ಅಲ್ಪ ತಿಕ್ಕೊಂತ 2 ರೂಪಾಯಿಗೆ ಪ್ಯಾಕೆಟ್ ಸೂಪರ ಅಂತಂಡು ಅಂಚೆನೇ ಇತ್ತೆ ಅಂಚು ಉಪ್ಪಡು ಕಂಬತ್ತು ಪಾಡ ಅಮ್ಮನ ಪೇರು ಉಪ್ಪಾಡ ಅಮ್ಮದು ಮುಪ್ಪಡು ಮತ್ತು ಪಾಲು ಅಂತೀರಿ ಇತ್ತೆ ಅಮ್ಮಗ ಅಪ್ಪಿ ಬಂದು ಮಾಡ್ತೀರಿ ಅದು ಕೊರೊಂದು ಪೂರ ಇತ್ತೀರಿ ಕೊರೋನಾ ಟೈಮ್ ಮುಡಿ ಅಲ್ಲ ಅಕ್ಕಲ್ಲ ಕೊರೋನಾ ಟೈಮ್ ಮುಡ್ಲಿ ಅಂಚೇನೆ ಅಲ್ಲ ಅಕ್ಕಲ್ಲ ಉಪ್ಪಡು ಕೊರಂತ ಅಮ್ಮ ಮಂತು ಕೊರಂತೀರಿ ಅಂಕಲು ಇಲ್ಲ ಪೊದು ಗಾಡಿ ಪೊದು ಕೊರಂತ ಒಂತು ಡಾತೆ ಐಕಸ್ಕ ಅಂಚ ಇದು ಬೊಕ್ಕೆ ಪೋತಿಜಿ ಅಮ್ಮಗಳ ಅಪ್ಪುಜಿತ್ತೆ ಬೇಲೆಲ್ಲ ಪೋಪಿರುತ್ತೆ ಅಪ್ಪುಜಿ ಅಂಚ ಅದಿಲ್ಲ ಬಂದ್ಬಿಡಿ ಅಮ್ಮ ಇವತ್ತು ಮನ್ಪಿರ್ಬು ಗೊತ್ತಿಜ ಉಪ್ಪಾಳ ಪುಡ ಹತ್ರ ಅಮ್ಮ ಬಾಯ್ದು ಬಂಜಿದಲೆ ಪೋಪುಣ ಗೊತ್ತಿಜಿ ಕೊಕ್ಕು ತೋಡಿತದ ಹಂಚ್ಪೆ ಬೇಚಂಚ ಪರ್ಪುಣ ನೀರೇ ಚಿತ್ತ ಜಿಂಜ ಓಡುತ್ತಲೆ ಖಾಲಿ ಜಿಂಜಾಗ ತುಲೆ ರೆಕ್ಕ ನೀರು ಜಿಂಜಾಯ ಇಂಥ ಮುಲ್ಪ ಇಡೀ ನೀರು ಗೊತ್ತಿದೆ ಒರೆಸ್ತದೆ ಇನ್ನೆಲ್ಲ ತುಳಿಗೆ ಮಣ್ಣು ಒಂದೇ ಪುಡಿ ಗಡ್ಡಿ ಗಡ್ಡಿ ದಯಮಾಡಿ ಪಿದೆ ಇದು ತೂಳು ಅವು ಗೊತ್ತಿಲ್ಲ ಅಪ್ಪಳು ಕಪ್ಪ ತಂತದು ಒರೆಸ್ತಾರಲ್ಲ ಒಂದು ತಿಕ್ಕ ಮಾತ್ರ ಇದೊಂದು ಇದ್ದೆ ಇದು ಮುಂಬುದ ಕಾಲದಲ್ಲಿ ಕಪ್ಪೊಡಲ್ಲ ಅದು ಇತ್ತೆ ಬರೋ ಟೈಲಿಸ್ ಬರೋ ಅದು ಪೂರಲ್ಲ ಅದು ಅದ ಮತ್ತೆ ಒರೆಸ್ಕೊ ಮಾತ್ರ ಕಾಲ ಹಾಪುಂಡಿರೇಗ ಪೂರ ಪಾಡ್ದ ಅಂಟು ನೀರು ಜಿಂಜಾದೊಂಜಿ ನೀರು ದೊಂಚಿ ಜಿಂಜಾವೊಂದೊಂಜಿ ಬೇಲೆ ಮುನು ಒಂದೇ ದೊಡ್ಡ ತುಲೆ ಬೆಂದಿರಿಸು ಪಾಡ್ನೆ ದುರಿಸು ಪಾಡ್ನೆ ತುಲಪ ಪೋಂದು ಕಾರಲ್ಲ ಪೋಂದಿಲ್ಲ ರೀ ನೆಟ್ಟು ತುಲೆಗೆ ಏತು ಪಿಜಿನಿ ದೇವಾ ಏ ತುಂಡು ತುಲೆ ತೊಲೆ ಹಿಡ್ದು ತುಲೆ ಬೆರಗಿ ಸೆಕೆಕ್ಕಿತ್ತೆ ಬೆಂದಿರ್ತು ಅವೇ ಕಾರ್ ಬೇನೆ ಎಣ್ಣೆ ಪೂಜಿದ ಬೆಚ್ಚ ನೀರು ಮಾಡ್ರೆ ಅದಕ್ಕೋಸ್ಕರ ಬರ್ತಾವ ದೊಡ್ಡ ನಡು ಬಿಜಿ ನಿಂತೀನಿ ಹೀಗೆ ಮಾಡ್ತೀರಿ ಉಪ್ಪು ಉಪ್ಪಿಗೆ ದೊಡ್ಡ ಬೆಂದಿರೋದು ಅಡ್ಡ ಬರಾರೆ ಕಾರಿಗೆ ಬೇಕಾಯ್ತು ಇಜ್ಜಿ ಇಂಥದ್ದು ಓಕೆ
ಮೊದಲು ದೊಡ್ಡ ಹಾಂಡ್ ಬೆರ್ನ ಸೂಪ ಅಂದರೆ ತುಳು ಪುಗೆಲಕ್ಕದು పోయింది ಅವಳು ಎಡ್ಡೆ ಅಪ್ಪಡಿತ್ತೆ ಅಂತೂ ಒಂದುಂಡದು ತೆಪ್ಪು ಅಚ್ಚ ಎಡ್ಡೆ ಅವಳದೆ ಬಂದ್ರೆ ಅವು ಈ ಬರ್ಸಕಾಲ ಬೋರ್ಡ್ ಹಾಪಡಿತ್ತೆ ನಮಗೆ ಬೆಚ್ಚ ನೀರು ಮುಡ್ಸಿ ಬೊತ್ತೆ ಮೀನು ಬೆಚ್ಚ ನೀರು ಮೀನು ಸಹಿತೆ പോവു ಆತು ಸೆಕೆ ಈ ಸೆಕೆ ಬೆಚ್ಚ ನೀರು ಮೀನ ಅವೇ ಬರ್ಸಕ್ಕೆಲ್ಲ ತಣ್ಣತ್ತಿಗೆ പോവ ದೊಡ್ಡಲ್ಲ ಬೇರೆ ಬೆಣ್ಣ ಬರ್ಸಕ್ಕೆ ನಿಖಲ್ ತಣ್ಣತ್ತಿಗೆ പോവാರು ಸೂಪಾಟ್ರೆ ಅದೇ ಇತ್ತೆ ಬಡ್ಸಿ ಇತ್ತಿಜ್ಜೆಲ್ಲ ಏರಿಗೆ ಬೋಡು ಬೋ ಇತ್ತೆ ಇಚ್ಚ ಚಪ್ಪರೆ ಬೆಚ್ಚ ನೀರು ಸಂತೆ ಬರ ಆತು ಸಿಕ್ಕುತ್ತೋದ ಇತ್ತೇನೆ ಸೆಕೆ ಅಣ್ಣ ಕೂಟಿ ಉಂಟತಿ ಬೇರೆ ಅವಳ ಕೋಡೆ ಲಂಚೆ ನೀರೇ ಬೈದಿಜಿ ಕೋಡೆ ಮಿತ್ತದ ನೀರು ಕಾಂಡೆ ಕೋಡೆ ಕಾಂಡೆನ ದಾಂಡನು ತೂನಗ ನೀರೇ ಬರಂದಿಜ್ಜಂಡೆ ಕೂಟೆ ನೀನು ಇನಿ ಗಂಟೆ ಎಂಕೆ ನೆನಪಿಜ್ಜೆ ಐದು ಬೊಕ್ಕ ಇತ್ತೆ ಬತ್ತಿಂತುಲೆ ಕೋಡೆ ಕೋಡೆ ಬೈದಿಜ್ಜೆ ನೀರು ಅಂತ ಅದು ಟ್ಯಾಂಕ್ ಆಲತ್ತೀರಿ ಇದು ಪೂಜಿಂಚ ದೀತ ಪೀರ ಇತ್ತು 2 ದಿನ ಕೊರೋದು ಆತ ಗೊತ್ತಿಜ್ಜಿ ನನ್ನ ಅವಸ್ಥೆನ ಇತ್ತು ಕಯಾಪ ಒಂಜಿ ನೀರು ಮೇಲೆ ಹತ್ತಿರ ಪರ್ರ ಇಕ್ಕು ಪೂರ ಪರ್ರ ಪೂರ ನೀರು ಹೆಚ್ಚು ಹಂಗೆ ಗೊತ್ತಿದ್ದಂದೆ ಕೊಟ್ಟೆ ಪರ್ಪುರ ನೀರ್ದೆಲ್ಲ ದೊಡ್ಡ ಬಂತೀನಿ ದೆಕ್ಕದು ದೀಲ ಬುಕ್ ಪರ್ಪುರ ನೀರು ಕೂಟು ನಿಂಗೆ ಗೊತ್ತಿದ್ದಂದೆ ಹಂಗೆ ಕೂಟುತ್ತಿ ಪಕ್ಕಡೆ ಗುತ್ತದು ನೀರು ವೇಸ್ಟ್ ಆದ ಅಮ್ಮ ಬರಕ್ಕೆ ಚಾ ಪರ್ರಸ್ಕರ ಅವರೇ ಆರಪ್ಪ ಮಂತ್ ತಿನ್ನಲ್ಲ ಚಾಯ ಅವು ಚೌಲಿ ಹಬ್ಬಕ್ಕೆ ಎಡ್ಡೆಲ್ಲ ಹಬ್ಬ ಚೌಲಿ ನನಗೆ ಈಗ ಒಟ್ಟಿಗೆ ಮಂತ್ ದೀಪ ನಮಗೆ 3 ಜನಕ್ಕೆ ನಮ್ಮ 3 ಜನ ಮಾತ್ರ ಚಾಪ ಕಾಕಲ್ ಬರ್ಪಿಚ್ಚೆ ನಾವು 3 ಜನ ಚಾಯ್ ತುಗಿ ಮಂಡೇಲು ಅಜಿತೆ ನಾ ತನಕ ಒಂಜಿ ಟಿಫಿನ್ ಪುರದ ಪೇರೆ ಮರತು ಪೋಂಡು ನನ್ನ ಇನ್ನು ಅಸೈನ್ಮೆಂಟ್ ಬರೋಣ ಇನ್ನೇನು ಪೇಜ್ ಬರೋಣ ಅಂತೂ ಇನ್ನೊಂದು ಪ್ರೆಸೆಂಟೇಷನ್ ಆಂಡಿನಿ ದೇವ್ರದ್ದು ಪೊಂದು ಬಂದಿದ್ದೆ ಅವು ಒಂಜಿ ಆಂಡಿತ್ತೆ ನನ್ನ ಸೆಮಿನ್ದು ಅಸೈನ್ಮೆಂಟ್ ತಪ್ಪಿರೋ ಆಂಡ್ ಅದಕ್ಕೋಸ್ಕರ ಒಂಚೂರು ಬ್ಯಾಗ್ ಚೂರು ಚಟ್ ಬಂದು ದೀಕ ಆ ಥರ ಅಮ್ಮ ಬಣ್ಣ ಸರಿ ಹಾಕೊಂಡು ಬುಕ್ಕ ಯೂನಿಫಾರ್ಮ್ ಪೂರ ದೆಕ್ಕ ಅಂದೆ ಎನ್ನ ಬುಕ್ಕದ ರಾಶಿ ಒಂಜಿ ದಕ್ಕಣ ಎನ್ನತ್ತೆ ಒಂದು ಪೂರ ಎಣ್ಣ ತಿರ್ತ ಡ್ರಾಯಿಂಗ್ ಬುಕ್ಕು ಫೈಲ್ ಪೂರ ಪಂಡ ನೀಟ್ ಹಿಡಿದು ಹೊಡಿತೆ ಬ್ಯಾಗ್ ಉಂಡು ಅದೊಂಜಿ ತುಲೆ ಒಂದು ಚೆರಿನ ಗೂಡು ತುಳ್ಳೆ ಬಜಿರ್ತಾರೆ ಅಕ್ಕ ಬಂದೀನಿ ಎಡ್ಡೆಡದೆ ಎಕ್ಕಲೊಂಜಿ ಗೂಡು ಮತ್ತು ಬುಕ್ ಹೋದಪ್ಪ ಒಂದು ಟೈಮ್ ಟೇಬಲ್ ಮತ್ತು ಸಮ ಬುಕ್ ಪ್ರದೀಪು ಫುಲ್ ಬರೆಯನ್ನೇ ಓದುಂಡು ಇಂಕ ಬೆಲ್ಲೆಜ್ಜಿ ದಾದ ತುಳಿ ಅಸೈನ್ಮೆಂಟ್ ಸ್ಟಾರ್ಟ್ ಮಾಡ್ತೀನಿ ನಾನು ಅನ್ಬೋದು ಕಾಲೊಂಜಿ ಕ್ಲಾಸ್ ಮಾತ್ರ ಇಜ್ಜಿ ಎಲ್ಲ ಬುಕ್ ಪೂರ ಉಂಡು ಒಂಜಿ ಎಕ್ಸ್ಟ್ರಾ ಬುಕ್ ಉಂಡು ಲ್ಯಾಂಗ್ವೇಜ್ ಉಂಡ ಲ್ಯಾಂಗ್ವೇಜ್ ಪೂರ ದೀಕ ಬಾರ ಉಂಡು ಯಾಪಲ ನೆಂಡು ಬಾರ ಪೆರ ಬೇರೆ ನಾನೆಲ್ಲ ಬಾರ ನೆಂಡು ಇತ್ತು ನಾನು ಇಂಕೆ ಅಸೈನ್ಮೆಂಟ್ ಬರೆಯರುಂಡು ಅಸೈನ್ಮೆಂಟ್ ತೋಚಿಂದು ಕೊಡ್ತಾರ ಸ್ಪೋರ್ಟ್ಸ್ ಈಗಲೇ ಕರೆಕ್ಟ್ ತೋಚಂದು ದಯಪಂಡ ಮುಲ್ಪ ಲೈಟ್ ತಾತಂದು ಈಗೋಸ್ಕರ ಇತ್ತೆ ನಂದು ದೀಕದು ಬರೆಯರುಂಡ ತಂಚಸ್ಕರ ಬುಕ್ ಕೊಳ್ಳಿ ಇತ್ತು ಮುಲ್ಪಪ್ಪ ಬ್ಯಾಗ್ ಜಾಗಣಿ ಫುಲ್ ಅದು ಅಯ್ಯೋ ದೇವರ ಓಲ್ ದೀಪೋರಿ ಜಾಗೋಳು 3 ದೀಕ ಇತ್ತರಿ ಸೆಪ್ಟೆಂಬರ್ ಕಾಂಡೆ ಅರ್ಜೆಂಟ್ ಕಾಪುಜಿ ಇತ್ತೇತು ಕಾಂಡೆ ಬೇಗ ಪಿದಂಡ ಲೇಟ್ ಆಪುಂಡು ಇಂಕ್ಲಿಗೆ ದಾದದು ಗೊತ್ತಿಚ್ಚಿ ಸತ್ಯಾನು ಇನ್ನು ಲಕ್ಕಡ ಒಂಚೂರು ಲೇಟ್ ಆಗ್ತಿಟ್ಟು ಅಂಚೂರು ಕುಂಟರ್ದು ದಾ ಜಾಲ ಅರ್ತದೆ ಪೂರ ಪೀತರ್ದು ಪೋಣ ಗಡೆ ಆಪುಂಡು ಒಂಚೂರು ಬುಕ್ ಸೆಟ್ ಬಂತಂದು ಕುಳ್ರೆ ಆಪುಜ ನೈಕೆ ಮಕ್ಕಳ ಪೆಟ್ಟಿಗೆನೆ ಬೇಕುಂಟರ್ದು ಬುಕ್ಕ ಟಿಫಿನ್ ಬೇಗ ಎಂತ ದೀದು ಬಿಡ್ಪ ಬುಕ್ ಪೂರ ನಾಡ್ದು ಬುಕ್ಕ ಮಿಸ್ ಪೂರ ಅಂಟ ಮ್ಯಾಮ್ ನಕಲ ರೆಡಿ ತಿಂಪು ಪೂರ ಐಕೋಸ್ಕರ ಅಂಚಿದಲ್ಲ ನನ್ನ ಅಸೈನ್ಮೆಂಟ್ ಪೂರ ರೆಡಿ ಆಗೋಡು ಅಂಚೆ ನೀ ಲಾಗ್ ಡನ್ ಹೋದ ನಿಕ್ಲಿ ವಿಡಿಯೋ ಸ್ಟೇಷನ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.